ಇತ್ತಿತ್ತ ಬೆನ್ನಿ ಸಾಗಲದ ಬಗೆಟ್ ಶಾಲೆದ ಜೋಕ್ಲೆಗ್ ಉಮೇದು ಪುಟ್ಟಾವನ ಬೆಲೆ ನಡೆತುಂದುಪ್ಪುನ ತೋವಲಿ ಕಲ್ಲಡ್ಕ ಶ್ರೀರಾಮ ವಿದ್ಯಾ ಕೇಂದ್ರದ ಜೋಕುಲು ಕರಿನ 5 ವರ್ಷಲಡ್ದಿಂಚ ಸುದೇಕರ್ ಪನ್ಪನ ಜಾಗೆಡ್ ಶಾಲೆಗೆ ಸೇರ್ನ 5 ಏಕರೆ ಕಂಡೋಡು ಸಾಗೋಲೆ ಮಲ್ತದ ಮೆಚ್ಚಿಗೆ ಪಡಿತೇರು. ಇತ್ತೆ ಯಂತ್ರ ಬದುಕು ಗ್ರಾಮೀಣ ಬದುಕಡು ಎತ್ವಸ್ಯಾವೊಂದುಂಡು. ಯಂತ್ರ ಬದುಕು ಆ ಒಂದು ಬತ್ತಿನಂಚನೆ ನಮ್ಮ ಪರತಿರಿ ಪರಪೋಕದ ಮಾತಾ ಸಂಗತಿಲ ಮದೆ ಆಪುನೆಂತು ಒಂದುಲ್ಲ. ಜೋಕ್ಲಿಗೆ ಟಿವಿ ಮೊಬೈಲ್ ಕಂಪ್ಯೂಟರ್ಲೆಡೆ ಹೆಚ್ಚು ಪೊಡ್ತು ಕಾಲ್ಸದಿಪ್ಪುನ ಮನಸ್ಸು ಬುಳೆಯೊಂದುಪ್ಪುನ ಕಾಲುಡು ಕಲ್ಲಡ್ಕ ಶ್ರೀರಾಮ ವಿದ್ಯಾ ಕೇಂದ್ರದ ಜೋಕುಲು ಬೆನ್ನಿ ಸಾಗುಲಿದ ಬಗೆಟ್ ಉಮೇದದೆ ತೊಂಡಿರು. ಅವಲೊಂಜಿ ಮೂಲೊಂಜಿ ಪನ್ಪುನಂಚ ಶಾಲೆಲು ಜೋಕ್ಲೆನ ಕೆಸರ ಕಂಡುಗು ಜಪುಡಾವನೆ ನಮ ತುಪ್ಪ ಆಂಡ ಮುಲ್ಪ ಸುಮಾರು 5 ವರ್ಷಲಡ್ದಿಂಚ ಶ್ರೀರಾಮ ವಿದ್ಯಾ ಕೇಂದ್ರದ ಜೋಕುಲು ಶಾಲೆಗೆ ಸೇರ್ನ ಸುದೇಕಾರ್ ಪನ್ಪನ ಜಾಗೆಡ್ 5 ಏಕರದಾತ್ ಕಂಡೊಲೆಡ್ ಭಾರತ ಬುಲೆ ಬುಳೆಪಾವಂದು ಬೇದಿರು. ಬರವುದ ಒಟ್ಟುಗು ಶಾಲೆದ ಜೋಕ್ಲಿಗೆ ಕಂಡ ದರ್ಪುನ ನೇಜಿ ತೆಪ್ಪ್ಯರೆ ನೇಜಿ ನಡಿಯರೆ ಅವು ಬುಳೆಯನಿರ್ದು ಬೊಕ್ಕ ಕೇಯಿ ಕುಯ್ಪುನ ಇಂಚ ಮಾತಾ ಕಲ್ಪಾಯರೆಗಾದ ಈ ಬೆನ್ನು ಸಾಗಲಿಗೆ ಶಾಲೆದ ಜೋಕ್ಲೆನ ಕಳಿಸಿದರು. ಶ್ರೀರಾಮ ವಿದ್ಯಾ ಕೇಂದ್ರದ ಮುಖ್ಯಸ್ಥರು ಡಾಕ್ಟರ್ ಕಲ್ಲಡ್ಕ ಪ್ರಭಾಕರ ಭಟ್ರಲ ಜೋಕ್ಲೆನ ಒಟ್ಟುಗು ಕಂಡುಕು ಜೈದೇರು.